ಬಲೆ ತೆಲಿಪಾಲೆ ಶಿರೂರು ಶ್ರೀ ವಿಶೇಷ ಲೇಸಗನಿಕಲಿನ ಮಾತಿನೆಲ್ಲ ಮೋಕೆದ ಉಡಳಿ ಎದುಕೊಂಡು ಬಂದಳೆ ಪರಮ ಪೂಜ್ಯ ಶಿರೂರು ಸ್ವಾಮಿಲನ ಜನ್ಮ ನಕ್ಷತ್ರದ ಸಲಾದ ಆರ್ನ ಪುಟ್ಟು ಬರ್ಬನು ಕಲಾವಿದರ್ನ ಒಟ್ಟುಗು ಕಲಾಭಿಮಾನಿಯಲ್ಲ ಒಟ್ಟುಗು ಅವನ ಐಸುರನು ಪಟ್ಟಣೋಡು ಪಂಪಿನ ಅಂಗಲಪ್ಪು ದಿರಿಂಚಿತಿನ ಪ್ರಕಾರ ಉಡುಪಿದ ಅನಂತೇಶ್ವರ ಚಂದ್ರಮೌಳೀಶ್ವರ ದೇವರನ್ನ ನಡಿಟಿ ಶ್ರೀಕೃಷ್ಣ ಪರಮಾತ್ಮಚಿನ ಮುಖ್ಯ ಪ್ರಾಣ ದೇವರನ್ನ ಅನುಗ್ರಹದ ಒಟ್ಟು ನಡೆದುಚಿತನ ಈ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನಾರ ಪರ್ಯಾಯ ಪೀಠಾರೋಹಣ ಮಲ್ದಿಚ್ಚಿತಿನ ಮಾರಪ ಪೂಜ್ಯ ಕಾಣಿಯೂರು ಮಠಾಧೀಶರಾಯನ ಶ್ರೀ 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 ವಿದ್ಯಾವಲ್ಲಭ ತೀರ್ಥ ಶ್ರೀಪಾದರು ರಡ್ಡು ಜನ ಸ್ವಾಮಿಲ್ ನಕಲ ಕಾರ ತಾಮರೆಗೆ ಸಾರ ಸಾರ ಸೊಲ್ಮೇಲೆನ ಅರ್ಪಣೆ ಮಲ್ತೊಂದು ಬಂದಲೆ ಇನಿತ್ತ ಈ ಲೇಸಗನಿಕಲಿನ ಮಾತಿನೆಲ್ಲ ಕೊಡರ ಮೋಕೆಡಿದುಕೊಂಡೊಂದಲೆ ತೀರ್ಪುಗಾರರನ್ನ ಪೀಠೋಡು ಇತೊಡತೆ ತಯಾರಾತಿರು ಈ ಬಲೆ ತೆಲಿಪಾಲೆ ಪನ್ಪಿಚ್ಚಿತಿನ ಲೋಕಡೊರ್ಮೆ ಅಜನ ಮಲ್ದಿನ ತೆಲಿಕೆದ ಒಂಜಿ ಬರ್ಸನೆ ಬಿರುಕದಿಂಚಿತ್ತಿನ ತೆಲಿಕೆದ ಬೊಲ್ಲೊನೆ ಪಸೆರ್ದಿಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ನುಂಡು ಮಲ್ದಿನ ವಿಜಯನಾಥ ವಿಠಲ್ ಶೆಟ್ಟಿ ರಂಜನೆ ನಮ್ಮ ಟಿವಿದ ಗುರುಕರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ತೀರ್ಪುಗಾರರನ್ನ ಪೀಠೋಡು ಇತೊಡತೆ ಮುರ್ತಾತಿರು ಬಂದಲೆ ಈ ಒಂಜಿ ಲೇಸು ಮುಲ್ಪಲ ಮುರಿದು ಬರೋಡು ನನ್ನ ಬೆತೆ ಬೆತೆ ಜನಕಲ್ನ ಮಲ್ಲ ಮಟ್ಟದ ಸಹಕಾರವನ್ನು ಒಂಜಿ ಉಡುಪಿದ ಕೇನ್ ಪ್ರಾಪರ್ಟೀಸ್ ಜಗಲು ಸೆರೆನಿಟಿ ಬೊಕ್ಕ ನಿಲಯ ಪನ್ಪಿಚ್ಚಿತ್ತಿನ ಇನೇ ಯೋಜನೆದ ಒರಟು ಪೊರ್ಲ ಗಂಟದ ಇಲ್ಲು ಬದುಕಲೇನು ಬೆತೆ ಬೆತೆ ಕಡಿಟ್ಟು ನಡಪಾದು ಕೊರೊಂದುಲೇರು ಕೇನ್ ಪ್ರಾಪರ್ಟೀಸ್ ಜಗಲು ಅಂಚನೆ ಒತ್ತುಡು ಸಹಕಾರ ಕೊರೊಂದುಲೇರು ರೇಗಲ್ ಡೆವಲಪರ್ಸ್ ನಮ್ಮ ಉಡುಪಿದ ಪುಗಾರ್ತದ ಒಂಜಿ ಜಾಗ ಮಣಿಪಾಲ ಇನಿ ಬೆತೆ ಬೆತೆ ಕಾರಣಗೂ ಲೋಕಡೊರ್ಮೆ ಮಾನಾದಿಗೆ ತಂದಿನ ಮಣಿಪಾಲದ ಅನಂತ ನಗರಡು ಅಕಲೊಂಜಿ ರೀಗಲ್ ಉಡು ಪನ್ಪಿಚ್ಚಿತ್ತಿನ ಒಂಜಿ ಯೋಜನೆ ಉಂಡು ಐತ ಒಟ್ಟುಗು ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಕ್ಕಳು 14 ಲಕ್ಷಡೆ ಇಲ್ಲಿನ ಅತಂದನ ಫ್ಲಾಟ್ ದೆಪ್ಪಾದು ಕೊರೊಂದಲ್ಲಿ ಉಡುಪಿರ್ದು ಕುಡ್ಲಮುಟ್ಟ ಅಂಜನೆ ಸಿಟಿ ಬಿಲ್ಡರ್ಸ್ ಅಂಡ್ ರಿಯಲ್ ಎಸ್ಟೇಟ್ಸ್ ಮಕ್ಕಳ ಪ್ರತ್ಯೇಕ ಇಲ್ಲೆಲ್ಲ ಉಂಡು ಅಂಜನೆ ಸಿಟಿ ಗಾರ್ಡನ್ ಪನ್ಪಿನ ಯೋಜನೆ ಎಲ್ಲ ಉಂಡು ಐತ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತ ಒಟ್ಟುಗು ಅರುಣ ಮಸಾಲ ಮಕ್ಕಳ ಮಾತೆನ ಸಾಕರಗು ಸೊಲ್ಮೆನ ಸಂದ ಒಂದು ಬಂದಲ ಇತ್ತೆ ನಮ್ಮ ಎದುಕೊನೊಂದುಲ್ಲ ತೆಲಿಕೆಗೂ ಕುಡಂಜಿ ಪುದರ್ ತೆನಾಲಿ ಎಂದು ಬಂಡಲ ತಪ್ಪ ಒಂದು ತೆನಾಲಿ ರಾಮ ಮಾತೆರೆಗಳು ಗೊತ್ತಿತ್ತಿನ ಪುದರ್ ಅವೇ ಪುದರ್ ಒಂದು ತೆಲಿಕೆದ ತೆನಾಲಿ ಪಂಪಿನ ಪುದರ್ಡ್ ಬಲೆ ತೆಲಿಪಾಲೆ ಎಸಲ್ ರಡ್ಡೆಟ್ ರಡ್ಡೆನಿ ನಮಗೆ ಗೆದ್ದಿನ ಒಂಜಿ ಪೆರ್ಮೆದ ಕೂಟ ಸುನೀಲ್ ನೆಲ್ಲಿಗುಡ್ಡೆ ಮಕ್ಕಳ ಮುತಾಲಿಕೆದ ತೆಲಿಕೆದ ತೆನಾಲಿ ಕೂಟವನ್ನು ಎದುಕೊನೊಂದುಲ್ಲ ಅಕಲು ಪಂಪಿನೀತೆ ಕಣ್ಣನೆ ಬಡಿದಿನ ನ್ಯಾಯ ಐಟ್ ವಾರೀತಿ ಕುಸಲ್ ವರ್ಪುಣೊಂದು ಒಂಜಿ ಪಾತೆರ ಉಂಡು ಕಣ್ಣನೆ ಬಡಿದಿನ ನ್ಯಾಯ ದಾದತ್ತಿನಂದಲ್ಲ ಅವನು ಜಪ್ಪುನ ಒಟ್ಟ ಅವು ದುಂಬುದ ಕತೆ ಅಡ ಇತ್ತೆ ಅಂಚತ್ತು ಕಣ್ಣನೆ ಬಡಿದಿನ ನ್ಯಾಯದ ಕಟ್ಟೆ ಎರ್ದು ಬರ ಬರ್ಪಿನ ಮಟ್ಟ ಬರ ಕೊರ್ಪಿನ ಮಟ್ಟ ಭವಿಷ್ಯಕ್ಕೆಲ್ಲರ ಅರ್ಥ ಒಂದು ಡೈವರ್ಸ್ ಐಕ್ ತುಡುಟ್ ಶಬ್ದ ಬರ ಕೊರ್ಪಿನಿ ಅಂಚಿತ್ತಿನ ಈ ಪೊರ್ತುಡು ಕಣ್ಣನಿ ಬಡಿದಿನ ನ್ಯಾಯಡು ವಾರೀತಿ ಕುಸಲ್ ಬರ್ಪುಣು ಪನ್ಪಿನೇನು ಮಡಿದು ಕೊರ್ರೆ ಬರ್ರೆ ಒಲ್ಲೆರು ತೆಲಿಕೆದ ತೆನಾಲಿ ಇಕ್ಕೈಟ್ ಆಟಿದ ಒಟ್ಟಿಗೂ ಎದುಕೊನೆರ್ದು ಒಂಜಿ ಎಲ್ಲಿಯ ಕೆಲಸ ಅವರಂಡು ಕೇನ್ ಪ್ರಾಪರ್ಟೀಸ್ ದ ಗ್ಲೆನ್ ನಮ್ಮೊಟ್ಟುಗುಲೇರು ಅರಿಗ್ಲ ಒಂಜಿ ಎಲ್ಲಿಯ ಪುರ್ಪದ ಮಾನಾದಿಗೆ ಈ ಪೊರ್ತುಡು ಮಲ್ತುಕೊರು ಬದುಕೇನೊಂದು ಬಲೆ ತೆಲಿಪಾಲೆ ಒಲೆ ನಡಪುಂಡಲ ಮಲ್ಲ ಮಟ್ಟದ ಸಾಕಾರ ಕೇನ್ ಪ್ರಾಪರ್ಟೀಸ್ ಜಗುಲು ಅವು ಶಾಸ್ತಾವಶ್ರೀ ಭೂತಾನೇಶ್ವರ ದೇವಸ್ಥಾನ ಉಪ್ಪರೆ ಅವತ್ತಂದಾಂಡ ಬೆತೆ ಬೆತೆ ದೇಶಲೆಡು ಪೋತ ದುಬೈ ಉಪ್ಪರ್ಯಾವು ಬಹರೇನ್ ಉಪ್ಪರ್ಯಾವು ಮಸ್ಕತ್ ಉಪ್ಪರ್ಯಾವು ಇಂಚಿನ ಮಾತ ದೇಶಲೆಡ್ಲ ಮಲ್ಲ ಮಟ್ಟದ ಸಾಕಾರ ಕೇನ್ ಪ್ರಾಪರ್ಟೀಸ್ ಜಗಲ ಐಕಾತ್ರ ಅಕಲಿ ಒಂಜಿ ಎಲ್ಲಿ ಅಪರೂಪ ಮಾನ ಪೂಜ್ಯ ಸ್ವಾಮಿಲೇನ ಆಶೀರ್ವಾದ ಖಂಡಿತವಾದ್ಲಕಲ ಮಿತ್ಲ ಉಪ್ಪೊಂದೇನೋನ್ವಾ ಕುಡರ ಮಾತ ಕಲಾಭಿಮಾನಿಲೇನು ಈ ಮಾನಾದಿಗೆದ ಗದ್ದಿಗೆ ದಂಚಿ ಎದುಕೊನೊಂದಿಲ್ಲ ಇಕ್ಕೆ ಟಾಟಿ ಗೋಡ್ಯಾಗ ತೆಲಿಕೆದ ತೆನಾಲಿನಿ ಎದುಕೊನ್ಗ ಸುನೀಲ್ ನೆಲ್ಲಿಗುಡ್ಡೆ ಮೇರ ಮುತಾಲಿಕೆದ ತೆಲಿಕೆದ ತೆನಾಲಿ ಪ್ರಯೋಜನ ಒಂಜಿ ಪೆಟ್ಟು ತಿನ್ಪುನ ಬಂಡ ಲೆಕ್ಕ ಉಂಡಿ ಒಂಜಿ ಲೆಕ್ಕೋಡು ಜಾಸ್ತಿ ಉಪ್ಪು ತಿನ್ರೆ ಆಪುಜಿ ಪೆಟ್ಟು ತಿನ್ರೆ ಆಪುಂಡ ಛೇ ಪೊಲೀಸ್ ತಗೊಂಡಲ್ಲ ಪೆಟ್ಟು ತಿನ್ನೋಲಿ ಈ ಬುಡೆ ದಿನ ಪೆಟ್ಟು ತಿನ್ರೆ ಆಪು ಐಕ್ಕೆ ತೆರಿದಿನ ದಾದ ಬಂತೀರಿ ಮದಿಮೆ ಪಂಡ ತಂಡ ಸಿತ್ತಿನ ಲೆಕ್ಕ ಏನ್ ಚಂದಕ್ಕೇನು ವಾರ ಉಲ ಹಿಡಿತಿನಾಗ ಪಿದೈ ಬರ್ಕಂದ ಆಪುಂಡು ಪಿದೈ ಹಿಡಿತಿನಾಗ ಉಲ ಹೊರ ಏಪ ಪೋಯ್ಜಿಂದ ಯಾ ನಿತ್ಯ ತಂಡಸ್ತುಲ ಇಲ್ಲೇ ಎಂಕು ವರ ಪಿದೆ ಬರ್ಕಂದ ಯಾನೆರೆಗೆ ನಮ್ಮ ಬಂದ್ಪಿನ ಆ ಜನ ಅವಲೇ ಉಂಡು ವಕೀಲರೇ ಬಲೆ ಅದ ಆಯನ ವಾನ ಮುಂದೆ ಎಂಟ್ರಿ ಮ್ಯೂಸಿಕ್ ಮಾರೆ ಯಾನೆ ಆಲಕ್ಕಿ ಅಂಶದ ಏನೇ ಮಂಡ್ಯ ದೇವೇರ್ತು ಒಂದು ಅಂಗಡಿ ಹೋಪಿನ
ಎಂಚ ಮ್ಯೂಸಿಕ್ ಎಂಚ ಎಂಚ ಒಂದು ಚಾಟಿದಳ ಪಾಡುಂಡ ಸರಿಯಾಪುಂಡು ಮಾರಿ ಪಾಪಿ ನಿನ್ನ ಅಜ್ಜೆ ಮಾರಿ ಇಂದೇ ಯಾನ್ ರಿಕ್ಷಾದಾಗ ಎಕಡೆ ಬಾಡಿಗೆ ಕೊಡ್ತೆ ಈ ರಾಯಡ ದಾದ ಬಾತೀರ್ ನೀ ಆಯ್ ಅನ್ಪಿನಿ ವಕೀಲರೇ ನೀರ್ನ ಮದ್ಮೆ ಬೈದೆ ಮದ್ವೆ ಬಾರಿ ಗರ್ದದ ಮದ್ಮೆ ವಕೀಲರೇ ಈರ್ನಂಚಿದ ಮದ್ಮೆ ಏರ್ನಾಲ ಆತಜಿ 7 ದಿನದ ಮದ್ಮೆ ಅತ್ತಯ್ಯನ್ನ ಅನ್ನೊಂದು ಏನ ಪಪ್ಪ ನಂಜಿ ಫರಕ್ ಎತ್ತನು ಹೆಂಗ್ ಮದ್ಮೆ ಏನೇಪ 42ನೇ ವರ್ಷ ಅಜ್ಜ 7 ದಿನದ ಮದ್ಮೆನ ಪಪ್ಪನ ಫರಕ್ಯದ ಅಂದ ಪಕ್ಕ ಕಾಸ್ತಿಯವರ ಜತ ಮದ್ಮೆಗೆ ಅಲ್ಪ ಅಲ್ಪ ಡಬ್ಬಿ ದೀತೀನಿ ಸತ್ಯನ ಭಕ್ತನ ಪಾಟ್ಲೇನು ಈರ್ನ ಮದ್ವೆನ ಬ್ರಹ್ಮಕಲಶನ ಅದತ್ತ ಆಯ್ ಬನ್ಪಿನಿ ವಕೀಲರೇ ಇರು ಕುಡಾರ ಮದ್ಮೆ ಹಾಕೊಂಡ ಹೆಂಗ್ ಫಲ್ಲೇನು ಕುಡೋರ ಮದ್ವೆ ಬನೋಡ್ ಪಕ್ಕ ಇರ್ ಬೊಜ್ಜ ಬನ್ ಆದಯ ದಾದೆ ನನ್ನ ಒಡೆಗೆ ಮದ್ಮೆ ನೇ ಇನಿ ಎನ್ನ ಏನ್ ಬುಡೆದಿ ಬುಡ್ಪುಜಿ ಯಾನ್ ಏರಿಂದಿ ಇನಿ ಕಲ್ಪವೆ ಎನ್ನ ಬುಡೆದಿನ ಮೂಕ್ ಮುಸುಂಡ್ ದರ್ತಿಜಿ ಯಾನ್ ರಾಮಾಚಾರ್ಯ ಹಿಸ್ಟ್ರಿ ವಾಸ್ ನಾಟ್ ರಿಪೀಟೆಡ್ ಹಿಸ್ಟ್ರಿ ವಾಸ್ ಕ್ರಿಯೇಟೆಡ್ ಬೈ ರಾಮಾಚಾರಿ ದೇ ಬಂದುಲೆ ಇನಿ ರಾಮಾಚಾರಿ ಬಂದ ಹುಡುಗೆ ತನ್ನ ಬುಡೆದಿನ ಹೊರಟು ಬುಡೆದಿಗೆ ಕಜ್ಜೋಗ ಪಜ್ಜದಿದ್ದು ಅಲೆಗೆ ಬೊಜ್ಜ ಮಲ್ಪರ ಬಿದ್ದಾಡ್ದಿ ನಿನ್ನದಾದಯ ಬಿಡದ್ ನೋಟು ಪೆಟ್ಟು ಒಪ್ಪನ ಬಲೆ ತಿಳಿಪಲ್ಲಿ ಎಂಸಿ ಮಲ್ಪ ದಾದಿ ಮಗ ಹಿಂಗಿನ ನವೀನ್ ಶೆಟ್ರ ತೊರ್ತು ಸಹಕಾರ ಕೊರೊಂದುಲ್ಲೇರೆ ಅಣ್ಣ ಅವ್ ತೊರ್ತು ಸಹಕಾರ ಅತ್ತ ಒತ್ತು ಸಹಕಾರ ಕೊರ್ಪಿನಿ ನೇ ಒಂದು ಪೆಟ್ಟತೆ ಒಂದು ತೊರ್ತೆ ಕೊರು ತೊರ್ತೆ ಕೊರು ನೇ ಅಪಗಣೆಯನ್ನು ರಾಜಾಂಗಣ ಬೋದು ಬರ್ಪೆ ಈ ರಾಜಾಂಗ ನಡಿಪಿನಿ ರಣರಂಗ ಬೋದು ಬರ್ಪೆ ರಣರಂಗ ಬೋದು ಬೋದು ಬರ್ಪೆ ಬರ್ಪಾತ ಬರ್ಪೆ ಕೂಡ ಡೌಟ್ ಆಯ್ತು ಒಂದ್ ನಿಮಿಷ ಹೌದಾ ಫೋಟೋ ಎತ್ತೀನಿ ಬತ್ತಡ ಡಿಲೀಟ್ ಮಲ್ಪೆ ಬತ್ತಿಜಿದ ಪೇಪಾಡ್ ಬಾಡು ಬರ್ಪೆ ನನ್ನ ತಡ ಮಲ್ಪನ ಸರಿಯತ್ತು ಬೊಕ್ಕುವೆ ರಣರಂಗಾಗಿ ಇಮಾನ ಇನಿ ಪತ್ತನಾಜೆ ನನ್ನ ಕಡೇ ತಾಟ ಇನಿ ಇಮಾನ ಮೇಳ ಉಂತುಂಡ ಇನಿ ನನ್ನ ಮೇಳ ಅಲ್ಲ ಚೌಕೆ ಪೂಜೆ ಸುರಾನತ್ತ ಇನಿ ಬುಡೆ ಬುಟ್ಲೆ ಬುಡೆ ಬುಟ್ಲೆ ಬುಡೆ ಬುಟ್ಲೆ ಬುಡೆ ಬಂದ ಬುಡೆ ಬುಟ್ಲೆ ಬುಡೆ ಓ ರಾಮಾಚಾರಿ ತನ್ನ ಗರ್ವೋಡು ಇಲ್ಲು ಬೊಗ್ಗುದು ಬುಡೆದಿಗೆ ಹಾಕಿದಾಂಡು ಕುಲ ಹಿಡ್ದು ಬೊಚ್ಚಿ ಬೋಡು ಬಂಪಿನ ಅಪಸ್ವರಳ ಕೇಂದಾಂಡು ನನ್ನ ದಾದಾಣು ಬಂಪಿನ ತೂಕ ದಾದಾಂಡಿ ಮೋಲಿಂಜಿ ಸಾವಿಯ ದಾದಾತ ಕಂಡನ ಒಂಜಿ ಬುಡೆದಿಗೆ ಪಾತೆರ್ರ ಗ್ಯಾಪ್ ಕೊಡ್ತು ಜಾನಮನೆ ಹಾಕದೆ ಬನ್ನಾಗ ಏತು ಚರ್ಪಿದೆ ಈ ದಾಳ ಬೋಡಿ ಹೊಚ್ಚಿ 407 ಕೇಸ್ ಬಾರ್ದೆ ನಾನು ಗುಲಾಯ ಪಾಡ್ದೆ ಒಳ್ಳೆ ಎಲ್ಲ ಬಾಯ್ತಿದೆ ಅನಾಥ ಮಗುವಾದೆ ನಾನು ಒಪ್ಪನು ಅಮ್ಮನು ಇಲ್ಲ ಕೈಕಾರು ಪೊಲಿದು ಚೊಲ್ಲ ನವಾಸ ಹಾಕಿನೇರಿಯಾ ಹಾಕಿನ ಹಾಲು ಪೆಟ್ಟಿನಿ ಹಾಲು ಪಕ್ಕ ಉಲ ಹಿಡಿದು ಬೊಬ್ಬೆ ಬೇತೆಗೆ ಏನು ಅಂತ ಇನಿ ಬಿಡ್ಪುಜಿ ಹಾಲು ಬೊಡ್ಚಿ ಮನಂತಾಲು ಪನ್ಪು ನಂದು ಪನ್ನೆಂದು ಹಾಲು ಈತು ಮಲ್ಲ ಸೌಂಟುಡು ಮಂಡೆಗೆ ಹಾಕರೆ ಯಾನವೇನು ಪತ್ತದು ಪನ್ಪುನು ಇನಿ ಬುಡ್ಪುಜಿ ಹಾಕೊಡ್ತಿ ಇನಿ ಹಾಲು ಪನ್ಪುನು ಬುಡ್ಲೆ ಹಾಕ್ಬೇನು ಸೀನ್ ಬೇತೆ ಡೈಲಾಗ್ ಸೇಮ್ ನದೆ ಎಂಚ ಹಾಕ್ಯದೆ ಏನು ಅತಿಥಿ ಮಾತಲ್ಲಿ ಎದುರ್ಲ ಬಂದೋಡೆ ಎಂಚ ಹಾಕ್ಯ ಓ ದೇವರೇ ಈತ ಸಾರ ಜನ ಒಳ್ಳೆರು ಆತ ಪಬ್ಲಿಕ್ ಎದುರಿಗೆ ಹಾಕಿ ಆತದೆ ಹೆಚ್ಚಾಕ್ಯದೆ ಕಾನೂನು ಮೂಲು ಎದುರುಡೆ ಉಂಟೊಂದು ಆಳು ಕಾನೂನು ಕೈಟ್ಟದೆ ತೊಂದಲ್ ಎಂಚಾಕ್ಯದೆ ಈ ದಾದ ಉಂಟೊಂದಿನ ಕೇನಿಯ ಎಂಚಾಕಿನ ಕೇನಿಯ ಬೊಡ್ಚಿ ತಾನೆ ಏರ್ ಕೇಂಡಲ್ಲ ಪೆಡ್ದಿನ್ ಪುನಿಯ ಮೋಲೆಯನ್ನ ಬುಡೇದಿ ಕಣನೆ ಉಡೇದಿ ಫಲ ಗಲಾಟ ಹಾಲು ಬರವಲ್ಲಿ ಅನ್ನನ್ಯತೆ ಬೋಡೋ ಈರಿ ಡೈವರ್ಸ್ ಕೊರ್ಪಾರೆ ಬೈದಿನ ಪೊದು ಮಲ್ಪರೆ ಏನ್ನ ಬುಡೇದಿ ಎಂಕ ಹಾಕುನೇಕ್ ಲೆಕ್ಕ ಇಚ್ಚಿ ಏನ್ ಬೇಲೆ ಹಾಲು ಪೊಡಿಯ ಹಾಲು ಹಾಕನ ಲೆಕ್ಕ ಮಲ್ಪಡು ನೂದಾಯಿ ಗುಡ್ಲೆ ನೂದಾಣ ಮಾರಿದ
ಅಂಚ ಲೆಕ್ಕ ಮಲ್ಪರಿಂಗ ತಾರಯ್ಯ ಎನ್ನ ಬುಡದಿನ ಬುಡೋಡು ಎಂಚ ಬುಡುಪು ಬೊಲ್ಲೋಡು ಬುಡು కోడంచి మారి అంచత్తి ఒక బుడుపు నేను డైవర్స్ కోరు డైవర్స్ కోరు డైక్ దాదా ఐక్ కారణ అంచ ఒటార డైవర్స్ కోర కారణ ఉండు దాదా కారణ ఉండు మోలెంకుండతే దినాల కొర్పుని నసీబుదయవి వా నసీబుదయ దాదా కొర్పును కిస్సత కిస్సత్తి పెట్టి రాత్రి ఎందిచి పగలింది అమాస ఎందిచి పున్నమ్మెంది కొరందెప్పు ತಿಂಗಳಿಗೆ ಒಂಜಿದಿ 4 ಜೋರು ಹೌದಿನೇವು ಸಂಕಷ್ಟಿ ದಾನಿ ದಾನಿ ಹಾಕು ಜಾಲ್ ಆನಿ ಉಪವಾಸ ಆಂಡಲ ಚಂದ್ರನ್ ತುದು ಅನಸ್ ಮಲ್ಪೋಲಿ ಯಾನ್ ಬಾರಿ ಮಲ್ಲ ಚಾಲ್ ಎಂಚ ಚಂದ್ರೆ ಬರೋಡು ದುಮ್ಮಿ ಯಾನ್ ದೆಂಗದು ಕುಲ್ದ ಅಂಚ ಕೋಡೆ ಪ್ರೆಸ್ ಗೆನ್ಲಿ ಮೋಲು ನೆಟ್ ಹಾಕಿ ವೈಟ್ ತಿಪ್ಪಿಡತ್ತಿ ಬೊಳ್ಳುಳ್ಳಿ ಗುದ್ದಿನ ಕಲ್ಲಿಡಿ ಕಲ್ಲಿಜ್ಜಲ್ಪ ಉಂಡು ಎನ್ನಿಲಿ ನೋಡಿ ಬೊಳ್ಳುಳ್ಳಿ ಗುದ್ದಿನ ಕಲ್ಲಡಿ ಹಾಕಿನಿ ಇಚ್ಚಿ ಸೌಂಡ್ ಹಾಕಿನಿ ಬೊಳ್ಳುಳ್ಳಿ ಗುದ್ದಿನ ಕಲ್ಲು ಇಚ್ಚಿ ಸೌಂಡ್ ಹಾಕಿನಿ ಬೊಳ್ಳುಳ್ಳಿ ಸೌಂಡ್ ಬೊಳ್ಳುಳ್ಳಿ ವೈಟ್ ಹಾಕಿನಿಯಾ ಸೌಂಡ್ ಟುಡೆ ಹಾಕಿನಿ నీకు టేస్ట్ ಗೊತ್ತುಂಡು ಕರೆಕ್ಟ್ ಆಯ್ತಾಯ್ತಾ ಮೋಲ ಒಂಜಿ ಖುಷಿ ಆಪುನಿ ಎಂಚ ಆಕಿನಾಗ ಆತಾರಿ ಚೇಂಜ್ ಮಲ್ತಾಕು ಐದು ಮಿತ್ತು ಬರಿ ವಕೀಲರೇ దాదా ఫన్ ವಕೀಲರೇ ಎನ್ನಲ ಕೆಲವು ಕಂಪ್ಲೇಂಟ್ಸ್ ಉಂಡಿ ಯಾನ್ ಐಕೆ ಹೋಯ್ತು ನಾ ತಾನಿಗೆ ಒಟ್ಟು ಮಾಲ್ಫಾರ ಇಚ್ಚಿಡ ಬೇತ ಅಲ್ಫಾರ ವಕೀಲರೇ మీరు చుళ్ళ ఎంచ మల్పన్ ಗೊತ್ತುండే ಓಲ್ ಎಂಚಿನ ಕರ್ಮಗೇನು ಚುಳ್ಳ ಎಂಚ ಮಲ್ಪುನ್ ಮಾತೇರ್ಲ ಮೈತಿನ ಐಟಿ ಮೈಪುನ್ ಅವತ್ತಿ చుళ్ళ ವೈಟ್ ಮಲ್ಪನ್ ಗೊತ್ತುಂಡೆ ಬೆಟ್ಟಿಡಿ ನರಕದಾಯ ದಾದಿ ಬೆಟ್ಟಿಡು ಚುಳ್ಳಾಮೆ ಪತ್ತಗೆ ಎಷ್ಟು ಜಾನಿಕ್ ಓ ಯಾನ್ ಬೆಡ್ಡಿಡು ಬೋಡಿಂದೆ ಮೈಪು ನತ್ತಿ ಬೋಡಿಂದೆ ಮೈಪು ನತ್ತು ಆಲ್ ಕನೋಟು ಬತ್ತೆ ಎಂಕ ಹಾಕುನು ಯಾನ್ ಬೋಡಿಂದೆ ಮೈಪು ನತ್ತು ಅವು ಪೋಡಿದು ಪೋಪು నీకంచ బోడిది పోపినిందాండ జొప్పున ಒಂಜಿ ಪ್ಯಾಂಪರ್ಸ್ ಬಾರ್ದು ಜಪ್ಪರಾಪುಜ ಪ್ಯಾಂಪರ್ಸ್ ಬಾಡಿ ಜಪ್ಪರೆ ಯಾನ್ ಎಲ್ಲೆ ಬಾಲೆ ಸೈಯಾಡು నీకు ಬರ್ನಗಾಂಡಲ ಗೊತ್ತಾಪುಜ ಬರ್ನಾಗ ಗೊತ್ತವ್ರೆ ಅವು ಎಂಜಿನ ಮಸ್ತೆಗಂದ ರೈಲಿ ಮದಿಮೆ ಅದು ಈತು ವರ್ಷ ಯಾನ್ ಹೊರ ಅಂಡಲ ಮೋಲ ಮಿತ್ ಕೈದೇರ್ತೆ ತಾನೇ ಕೈದೇರ್ತಿಜ ತಾನೇ ಕೈದೇರ್ತಿಜ ಮೋಲ ಹಾಕುನ್ ಕೈತ ಗಂಟಿಗೆ ನೋಡೆ ಕೈದೇರ್ತಿ ವಕೀಲರೇ ವಾ ಎಂಕ್ ಬುಡದಿಲೆತ್ತಿಲ್ಲ ಕನೆ ಯಾನೊಂದು ಮನಿ ಪಂದೆ ಕುಲ್ದಿನಿ ಎನ್ನ ಅಮ್ಮೇರು ಬಂದಿನ ಪಾತೆರೆಗೋಸ್ಕರ ಮಾತ್ರ ಎಂಚ ಗೊತ್ತುಂಡ ಮಗ ಪೆಟ್ಟು ತಿಂದು ತಿಂದು ಕಲ್ಲುಲ ಶಿಲೆ ಹಾಪುಂಡು ನಿನ್ನ ಪಪ್ಪ ಮಂಡ್ಯ ಸಮಾಜಿಂಬೆ ಪೆಟ್ಟು ತಿಂದು ಶಿಲೆ ಹಾಪುನತ್ತು ಬೊಕ್ಕ ಪೆಟ್ಟು ತಿಂದು ಮೇಯ್ಡಿ ಕಲೆ ಹಾಪು ಈ ನಮೂನಿ ಪೆಟ್ಟು ತಿಂದ ನಾನು ಒಂದೇ ದಿನ ಅಟ್ಟು ಕುಲೆ ಹಾಪಾಯಿ ವಕೀಲರೇ ಎಂಚಿನ ಎಂಕ್ ಬುಡದಿಲೆತ್ತಿಲ್ಲ ಕನೆ ಹಾಪು ಏರ್ರ ಬಿಡಿತಿ ನಿನ್ನ వకీలరే ననొంజి కంప్లైంట్ ఉండి మను మీరు మీపుని ఏప ಗೊತ್ತುండే ಏಪ ತಿಂಗುಲ್ಗು ವರೆ ಅರಕ್ಕದ ತಿಂಗುಲ್ ಗೊರ ಮೀಪಿನೆ ಮೀ ಅಂದಿನ ಕೇಸ್ ಫಸ್ಟ್ ಎನ್ನಡೆ ಬತ್ತೀನಿ ಸೈದಿನ ಪುನಃ ಸಮಿತವರ ಮೀಪ ಮಾರೆ ನಿಕ್ ಮೀರ ಮಂಡ್ಯ ಮಾರಿಯ ತಿಂಗೊಲ್ ಗೊರ ಮೀಪುನೆ ಕಾರಣ ಉಂಡಿ ತಿಂಗೊಲ್ ಗೊರ ಮೀಪುನೆ ಕಾರಣ ಉಂಡು ಯಾನ್ ಅಂತರ್ಜಾಲ ಒರಿಪ ಒಂದು ಈ ಅಂತರ್ಜಾಲ ಒರಿಪವನತ್ತು ಬೊಕ್ಕ ಬರಿತಿಲ್ಲದಾಗ್ಲಿ ನಾದ ಒಂದು ವಕೀಲರೇ ಮೀಟಿನಲ್ಲ ಮಲ್ಲೇಜಿ ಕುಂಟಲಾಡ್ತು ಜೀರಿ ಕುಂಟಾರ್ದು ಜನಯ ಕುಂಟಾರ್ದು ಜನ ಕುಂಟು ಬುಡ್ಕ ಕುಂಟು ಬುಂಡೇಸಿ ಆಪುಜದಿ ಅವತ್ತೆ ಕುಂಟದ ವಿಷಯ ಬುಡ್ಕ ಸೇ ಬುಡ್ಕ ಐತೊಟ್ಟಿಗೆ ಚಟ್ಟಿಲಾಡ್ತು ಜೀರಿ ಅರ್ಕದ ಒಂಜಿ ಚಡ್ಡಿ ಅರ್ದಾರ ಆಪುಜಯ ಓ ಚಡ್ಡಿ ಅರ್ದಾರ ಕುಂಟಾರ್ದು ಜಂದ್ ಆಂಡ ಚಡ್ಡಿಗೆ ಯಾನ್ ದಿನಾಲ ನೀರ್ ತಲ್ತು ದೀಪ ಎಂಜ ಚಡ್ಡಿಗೆ ದಿನಾಲ ನೀರ್ ತಲ್ತು ದೀಪ ದಿನಾಲ ನೀರ್ ತಲ್ತು ದೀವರ ಎಂಜ ಸೇಮಂತಿಗೆ ಹೂವಂಬೆ ಮಾರಿ ಚಡ್ಡಿ ಅತ್ತ ಮಾರ ವಕೀಲರೇ ಆನ ಚಡ್ಡಿ ತುಲೆ ಎಂಚೊಂಡಿಯ ನಾಲ್ ಕಂಬ ಬಾರ್ದು ಒಂಜಿ ಎಲ್ಲಿ ಮದ್ಮೆ ಸುಧಾರ್ ಪೋಲಿ ಆತನ ಎಲ್ಲ ಒಂದು ವಕೀಲರೇ ನಾನೊಂದು ವಿಷಯ ಉಲೆ ಕಾಣೆ ಪರ್ತು ಬರ್ಪಿರಿಯಾರು ಅಂದ್ರೆ ಬರ್ದು ಬರ್ಪಾನೆ ಬರ್ಪೆ ಎಷ್ಟು ಗಂಟೆ ಬರ್ಪ 5 ಗಂಟೆ 5 ಗಂಟೆಗೆ ಸ್ವಯಜಾನಿಗೆ ಒಂದು 5 ಗಂಟೆ ಬರ್ಪಿನ ಮಾಡ ಸ್ವಯಜಾಗೆ 5 ಗಂಟೆ ಎಲ್ಲ ಬರ್ಪೇರೆ ಬೊಕ್ಕ 7 ಗಂಟೆ ಬರೋಡು ಒಂದು 7 ಇಡ್ಲಿ ತಿಂದು 10 ಗಂಟೆ ಎಡ್ದು ಅಂಜಿ ಬೆಟ್ಟಿಯ ಅಂಜಬಾರ ಈರು ತಿನ್ಪುರ ಬಂದಂಗೆ ಹೆಂಗ್ ರಪ್ಪ ನೆನ್ಪ ಮೋಲ್ ಇದ್ದೆತ್ತೆ ಕಜಿಪ್ ಮಲ್ ಪೋಲು ತಾರೆ ಬಾರ್ದು ಕಜಿಪ್ ಮಲ್ಪು ಜೋಲು ತಾಯಿಗೆ ಅವು ಮರಣಿ ಅಸಹಾಯಕ್ಕೆ ಪೋದಿ ಬತ್ತಿ ಬೊಕ್ಕ ಖಾಲಿ ಅರುಣ ಮಸಾಲೆ ಬಾರ್ದು ಕಜಿಪ್ ಹನಿ ಪೋಡ್ಚಿ ಅರುಣ ಮಸಾಲೆ ಕಾಲೆ ಬೊಕ್ಕ ತಾರಾಯಿ ಪಾಡಲ್ಲ ಅವು ಸೀಸನ್ 2 ಮುಟ್ಟಲ್ಲ ಖಾಲಿ ಅವನ್ ತಾನೆ ಈದ್ ಕೊಡ್ತೀರ ವಕೀಲರೇ ಬೊಕ್ಕೊಂಜಿ ವಿಷಯ
ಮರಣಿ ಮೂಲ ಪಲಾವ್ ಮಲ್ಪರೆ ಬನ್ನಿ ಪಲಾವ್ ಪಲಾವ್ ಹಾ, ಹಾ. ಎಂಕ್ ಪಲಾವ್ ಮಲ್ಪರೆ ಬರ್ಪುಂಡಿ ಹಾ. ಎಂಕ್ ಪಲಾವ್ ಮಲ್ಪರೆ ಗೊತ್ತು ಜತಿ ಎಂಕ್ ಪಲಾವ್ ಮಲ್ಪರೆ ಗೊತ್ತಿಗೆ ಮಂಡೆ ಹಾ. ಐಕ್ ಮೋಲು ಬಣಲೆ ಎಂದೆತ್ತದ ಮಂಡೆಗೆ ಎನ್ನ ಪಲಾವ್ ಅವಡು ದುಂಬು ಹಾ. ಆಲೆನ್ನ ಮಂಡೆಡು ಗೋಳಿ ಬಜೆ ಬಿಡ್ತಾ ಪಲಾವ್ ಮಲ್ಪರ ಭಾರಿ ಸುಲಭ ಅತ್ತಯ್ಯ ಪಲಾವ್ ಮಲ್ಪರೆ ಇದೆ ಗೊತ್ತು ಯಾ ಮನ್ಪೇಕೇನು ಎಂಚ ಈ ಬಾಸ್ಮತಿ ರೈಸ್ ಒಂದ್ ಸೈಡ್ ಒಂದ್ ಅದಿ ಓಡು ಒಂದ್ ಅದಿ ಐದು ಪಕ್ಕ ಈ ಕಾಯಿ ಗಜ್ಪುನ್ ಸರಿ ಸಣ್ಣ ಮುರ್ದು ಒಂದ್ ಸೈಡ್ ಒಂದ್ ಅದಿ ಓಡು ಒಂದ್ ಅದಿ ಈ ಬಟಾಣಿನ್ ಬೇಯ್ಪಾದ ಸೈಡ್ ಒಂದ್ ಸೈಡ್ ಒಂದ್ ಅದಿ ಓಡು ಒಂದ್ ಅದಿ ಇರದ ಅಲ್ಪನು ಒಂದ್ ಅದಿ ಎಂಟು ಕೂಡ ಪಲಾವ್ ಮಲ್ಪಾರ ಉಂಡು ಏ ಮಿಕ್ಸ್ ಮಲ್ತಾನ ಮಾರೆ ಇಪ್ಪಡು ಬೊಕ್ಕಲ್ಲ ಮಿಕ್ಸ್ ಆಪುಣತಿ ಐದು ಪಕ್ಕ ಬಣಾಲೆದಿ ಇದೆ ಬಣಾಲೆದಿ. ಬಣಾಲೆಗೆ ಎಣ್ಣೆ ಬಾರ್ದು ಬಣಾಲೆ ಎಣ್ಣೆ ಬೆಚ್ಚಾಯಿ ಕೂಡ್ಲೆ ಹಾ. ಈ ರೈಸ್ ಪಲಾವ್ ದಕ್ಕೋಡು ಬಣಾಲೆಗೆ ಬಣಲೆ ದಕ್ಕೊಡು ಐದು ಪಕ್ಕ ಈ ಕಾಯಿ ಗಜ್ಪುನ್ ಎತ್ತು ಬಣಾಲೆ ದಕ್ಕೋಡು ಬಣಲೆ ದಕ್ಕೊಡು ಐದು ಪಕ್ಕ ಬಟಾಣಿಂದ ಎತ್ತು ಬಣಾಲೆ ದಕ್ಕೋಡು ಬಣಲೆ ದಕ್ಕೊಡು ಐದು ಪಕ್ಕ ಸುತ್ತ ಪೊಡಿ ಕುಲಿಪ್ಪ ಹಾ. ಪೊಡಿಕ್ಲೇನು ಒಂಜಿ ಒಂಜಿ ಪುಂಡಿ ಬಣಾಲೆ ದಕ್ಕೋಡು ದಕ್ಕೊಡು ಅವು ಆಯ್ ಪಕ್ಕ ಲಾಸ್ಟ್ ಒಂಜಿ ಪುಂಡಿ ಉಪ್ಪು ದಕ್ಕೋಡು ಉಪ್ಪು ಜಾಸ್ತಿ ಅಂಡ ಪಲಾವ್ ದಕ್ಕೋಡು ಅವೇನು ಹೇಳ್ತೀನಿ ಬೇರಿಯ ವಕೀಲರೇ ಬಕ್ಕೊಂಜಿ ವಿಷಯ ಮನೆ. ಉಲ್ಲೆ ಕೊಂಡು ಮೇರೊಂಜಿ ತಿಂಡಿ ಕನಪೆರು ದಾದಾ ದಾದಾ ಕೆರಂಗಿ ಕಿರಂಗ್ ಎತ್ತಿನ ಕಿರಂಗ್ ಕೊಣಪಿನ ಕಾಣ ಕಿರೆಂಗಿಂದ ಏಪಲ ಸಸಾರ ಮಲ್ಪರವಲ್ಲಿ ನಮ್ಮ ಹಾನೆ. ಕಿರೆಂಗಿಂದ ನಮ್ಮ ಏಪಲ ಸಸಾರ ಮಲ್ಪರವಲ್ಲಿ ಹಾ. ಕಿರೆಂಗಿನ ಸಣ್ಣ ಮುರಿದು ಕಡ್ಲೆ ಇಟ್ಟಿಡು ಮುರ್ಕಾದು ಎಣ್ಣೆಡು ಪೋಡಿ ಬಿಡಲಿ ಕಿರೆಂಗಿನ ಬಿರೆಲ್ದ ಸೈಜ್ ಇಡು ಮುರಿದು ಫಿಂಗರ್ ಚಿಪ್ಸ್ ಬಿಡಲಿ ಅವೇ ಇಡೀ ಕಿರಂಗ್ ಪಣಿಯತ್ತು ಉಪ್ಪು ಬಾರ್ದು ಸಮ ತಿಂದು ದಾದ ಬಿಡಲಿ ಅವ ಉಂದು ಬಿಡೋಲಿ ಕಿರೆಂಗಿನ ಆ ಸಸಾರ ಮಲ್ಪೊಡ್ಚಿ ಹಾ. ಕಿರೆಂಗ್ ಹಿಡ್ದು ನಮ್ಮನ್ನ ದೇಶ ರಕ್ಷಣೆ ಮಲ್ಪಲಿ ಗೊತ್ತು ನೀರಿ ಕಿರಂಗಡ್ದು ನಮ್ಮ ದೇಶನ ಎಂಚ ರಕ್ಷಣೆ ಮಲ್ಪಿ ಎಂಚ ಬಂಡ ಹಾ. ನಮ್ಮನ ದೇಶಡು 120 ಕೋಟಿ ಜನ ಅಲ್ಲಿ ಹಾ. 120 ಕೋಟಿ ಜನ ಬೇಯ್ಪದಿನ ಕಿರೆಂಗ್ ತಿಂದು ಪಾಕಿಸ್ತಾನದ ಗಡಿಟ್ಬೋದು ಉಂಟೋಡು ಗಡಿಟ್ಬೋದು ಅಂತ ಬೆಡಿಬೋಡಿ ಬೆಡಿಬೋಡು ಇಚ್ಚಿ ಪಕ್ಕ. ಕಾಲಿ ಕಡಿ ಒಬ್ಬನ್ ಮಲ್ಪ ಪಾಕಿಸ್ತಾನ ಪೊಡಿ ಪೊಡಿ ಐಡಿಯಾ ಮಾರೆ ಎಡ್ಡ ಐಡಿಯಾ ಪಾಕಿಸ್ತಾನ ಎಂಚಾಪುಂಡು ಎಂಚ ಹಾಪುಂಡು ಹಿರೋಶಿಮಾ ನಾಗಸಾಕಿಗೆ ಅಣು ಬಾಂಬ್ ಪಾಡ್ಲಿ ಹಿರೋಶಿಮಾ ನಾಗಸಾಕಿಗೆ ಅಣು ಬಾಂಬ್ ಪಾರ್ದು ಅವಳು ಪುಟ್ಟು ನಾ ಜೋಕುಲು ಇತ್ತೆಲ್ಲ ಅಂಗವಿಕಲ ಅದು ಪುಟ್ಟೋದಿಲ್ಲ ಒಂಜಿ ವೇಳೆ ನಮ್ಮ ಭಾರತದ ಕುಲು ಪಾಕಿಸ್ತಾನದ ಗಡಿಗೆ ಬೋದು ಕಿರೆಂಗ ತಿಂದು ಕಡಿ ಓಪನ್ ಮಲ್ತೇಡ ಆ ಪಾಕಿಸ್ತಾನದ ಪುಟ್ಟುನ ಜೋಕುಲು ಎಂಚ ಪುಟ್ಟ ಎಂಚ ಬುಟ್ಟೆ ಪುಟ್ಟು ನಗನೆ ಮೂಕು ಕೈದಿದ್ ಪುಟ್ಟ ಇರ ಕಿರೆಂಗಿನ ದಿಕ್ಕೆಲ್ವ ಮರಣಿದ ಕೇಳಿ ಮರಣಿ 12 ಗಂಟೆ ರಾತ್ರಿಗೆ ಅನ್ ಜೌದೆ ಎನ್ನ ಮಂಡ್ಯದ ಮಿತ್ತು ದಾದೇವ್ ಸೌಂಡ್ ಒಂದುಂಡು ಮೋಲ್ನ ಮೊಬೈಲ್ಗೆ ಮೆಸೇಜ್ ಬೈದೀನಿ ಬ್ಯೂಟಿಫುಲ್ ಅಂದದಿ 12 ಗಂಟೆ ರಾತ್ರಿ ನಿಕ್ ಬ್ಯೂಟಿಫುಲ್ ಬಂದು ಏತೆ ಮೆಸೇಜ್ ಮಾಡಿ ಅಯ್ಯೋ ಅವ್ ಬ್ಯೂಟಿಫುಲ್ ಅತ್ತಿ ಪಕ್ಕ. ಬ್ಯೂಟಿಫುಲ್ ಬ್ಯೂಟಿಫುಲ್ ಅತ್ತೆ ಎಂಕ್ ಖಾಲಿ ಫುಲ್ ಮಾತ್ರದು ಈ ಆನಮನಿ ಫುಲ್ ಮಣ್ಣ ಮಾತ ಫುಲ್ ವಕೀಲರೇ ಡಾಲ ನಡಪುಜಿ ಎಂಚ ಡಾಲ ನಡಪುಜಿ ಈ ನಮ್ಮನೆ ಹಾಕೊಂಡು ಓಡಿ ನಾಡ ಅಂಚತ್ತು ಮೊಲೆಗೆ ಪೋಡಿ ಕೆಟ್ಟವನದಲ್ಲ ಐಡಿಯಾದಲ್ಲ ಉಂಡ ಯಾನ್ ಪಂದು ಗೊರ್ಪೆ ಹಾ. ಅಂಚನೆ ಮಲ್ಪೋಡು ಆ, ವಾ, ವಾ. ಗೊತ್ತಾಣದು ಬೇಟ ಹಾ. ಐಡಿಯಾ ಹಾ. ಓಕೆ ದಾದಾಣಿ ಕುಲೆ ಬರ್ತೀನಿ ಕುಲೆ ಕುಲೆ ಏರು ಏರು ಯಾನ್ ಏರ್ ಗೊತ್ತಾಂಡ ನಾನೇ ಗೊತ್ತಿಪ್ಪಂದ ರಾಮಾಚಾರಿ ಅತ್ತ ಅತ್ತ ಪಕ್ಕ ರಾಮಾಚಾರಿ ನಮ್ಮೆ ಭೋಜಾಚಾರಿ ಭೋಜ ನಾನೇ ಬರ್ತೀನಿ ಭೋಜ ಈರೆ ಬನ್ನೆತ ಬರ್ರೆ ಕುಲೆ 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 ಮೋಲೆ ನಮಗ ಕುಪ್ಪತ್ರ ಕೊರೊಂದುಲ್ಲ ಗೊತ್ತಾ ಎಂಕ್ ಎಂಕ್ ಇಂಟರ್ನೆಟ್ ಮೆಸೇಜ್ ಬರ್ತಲಿ ಭೋಜ ವೈಟ್ ಸ್ಕ್ವಾಡ್ ಹಿಡಿಪುನೆ ಕುಲೆ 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 ವಕೀಲರೇ ದಾದಗೆ ಅವು ಏರ್ ಬರ್ತೀನಿ ಏರು ನಿನ್ನ ಮಾಮು ಬರ್ತೀನಿ ಮಗನ ಮೇಟ್ ಈ ಉಪದ್ರ ಕೊರ್ಪತ್ತ ಐಕಾಯ ತಡೆ ಹರ್ತೀರಂದ್ರೆ ಬರ್ತೀನಿ ಭೋಜೆ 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 ಬಂಡೆ ಏರು ಹಾ ನಾ ನಮ್ಮೆ ಬಂಡೆ ಭೋಜೆ ಬಂಡೆ ಏರು ಬಾರಿ ಮಲ್ಲ ಜನ ಭೋಜೆ ಅಂದ್ ಭೋಜೆ ಏತ್ ಮಲ್ಲ ಜನ ಬಂಡ ఆయన ಅಲ್ಪ ಅಲ್ಪ ಶಾಲೆ ಉಂಡು ಅಲ್ಪ ಅಲ್ಪದ ಉಡುಪಿ ಮಠಡ್ಲ ఆయన ಶಾಲೆ ಉಂಡು ಓಲಿಗೆ ಶಾಲೆ. ಹೋಗಿ ಭೋಜನ ಶಾಲೆ ಅವು ಒಣಸುದ ಮರ್ಯಾದೆ ಪಡ್ತು ಇತ್ತೆ ದಾದ ಮಲ್ಪುಡು ಮಾಮು ಎನ್ನ ಮಗ ಕುಪ್ಪತ್ರ ಕೊರ್ರೆ ಬಲ್ಲಿ ಎನ್ನ ಮಗ ಕಾಕರೆ ಬಲ್ಲಿ ಅವಗೇನಾ ವಕೀಲರೇ ಎನ್ನ ಮಾಮುನ್ ಕಡಬಿಡ್ದು ಕೊರ್ಲೆ ನಿನ್ನ ಮಾಮೂನ್ ಕಡದ್ ಬಿಡ್ಕೊರ್ರೆ ಏನೇನ ಟ್ರಾವೆಲ್ ಏಜೆನ್ಸಿ ಓ ಅವ ಮಾಮು ಈರ್ ಪಂಡಿಲೆಕಂದಿ ಮಲ್ಪೆ ಸರಿ
ಬೊಕ್ಕೊಂಜಿ ಬೇಡಿಕಂಡು ನಿನ್ನ ಅರೆ ಎಂಚಿನ ಮಾಮ ಹಾಗೆ ಅಪಗ ಬರ್ರೆ ಕಾಸ್ಕೋರು ಒಂದು ಬೇಡಿಕೆ ಇತ್ತು ಜಾತ ಅವು ಐತೊಟ್ಟು ಬಾಸಾಪು ಆ ಮಾಮು ಕಾಸು ಕೊರ್ಪೆ ಸರಿ ಬಲ ಕಾರ್ ಬತ್ತಿ ಎಂಚಿನ ಕುಲೆ ಹೊಲ್ತು ಸೌದಿಡ್ದು ಹೋಯ್ತೀನಿ ಮ್ಯೂಸಿಕ್ ಎಂಜಿನ ಕುಲ್ಲೆ ಹಾ I am also happy. Who works more, he gains more. Thank you coming by every. ಕುಲೆಗೆ ಹಾಕಿ ಅನ್ನದಿ ಕುಲೆಗೆ ಮಾಮೂಗೆ ಹಾಕಿ ಅನ್ನದಿ ವಕೀಲರೇ ಅವು ಕುಲೆಲತ್ತಿ ಅಂದ ಮಾಮೂಲತ್ತಿ ಪಕ್ಕಿ ಇರ್ದೇವು ಎನ್ನ ಕಂಡನಿ ನಿನ್ನ ಕಣ್ಣನೆ ನಿಕ್ಕೆಂಚ ಗೊತ್ತಾಯಿನಿ ಅಯ್ಯೋ ಎನ್ನ ಮಾಮುಗೆ ಇಂಗ್ಲಿಷ್ ಬರ್ಬಿಟ್ಟು ಬೇರೆ ನಿನ್ನ ಅಮ್ಮ ಕಾಲ್ಕೊಂಡು ಸಾಯ್ತು ಹೋಗ್ತೀನಿ ಆತು ಬೊರ್ಲುಡು ಬೋ ಅಂತ ಇಂಗ್ಲೀಷ್ ಸಾಯ್ತಾತ ಅದೇ ಖುಷಿ ಇಂಗ್ಲಿಷ್ ಐತೆ ಸಾಯ್ತಾತ ಇಂಚಿನ ಬುಡದಿ ಬೋಡೆ ಒಂಜಿ ಪರ್ತಿ ಇಲ್ಲ ಬರ್ಪಲೇಕೊಂಡಿ ಏತು ಬರ್ಪಾಯಿ ಯಾನ್ ಹೆಚ್ಚಿ ಬಂಡ ಒಂಜಿ ಫುಲ್ ಬರ್ ಕಮ್ಮಿ ಬಂಡ ಒಂಜಿ ಫುಲ್ಲೇ ಬರ್ ಹೌದಾ ನಾವು ಹೆಚ್ಚಿ ಬರ್ನ ಆಪುಜಿ ಕಮ್ಮಿ ಬಂಡ ಯಾವ್ದು ಹೆಚ್ಚಿನ ಬುಡೇದಿ ಏನೇ ಅನ್ಪಿನ ಬರ್ರ ಬಲ್ಲಿ ಬಂದು ಕಂಡ ನನ್ನ ಆರೋಗ್ಯ ಕೊಡು ಎಂಕ್ಲಂಚನೆ ಎನ್ನ ಬುಡೇದಿ ಎಂಚ ನಿಕ್ಕೊಂಜಿ ಪರ್ಪಿನ ಒಂಜಿ ಅಭ್ಯಾಸ ಎಂಕೊಂಜಿ ಸಿಗರೇಟ್ ಒಯ್ಪಿನ ಅಭ್ಯಾಸ ಎನ್ನ ಬುಡೇದಿ ಏಪಲ ನೀರು ಸಿಗರೇಟ್ ಒಯ್ಪರ ಬಲ್ಲಿ ಮರಣಿ ಕರೆಂಟ್ పోతుండే ಇಲ್ಲಾಡು ಕತ್ತಲೆ ಕತ್ತ ಒಂಜಿ ಸಿಗರೇಟ್ ಒಯ್ಪಗ ಅಂತ ಪೋಪೆ ಮಾರ ಸೂತ ಬೆಡಿಗೆಜ್ಜ ಮೋಲ್ ಜಂಗದಿತ್ತೀನಿ ಸೂತ ಬೆಡಿಗೆದ್ದು ಇಡೀ ಇಲ್ಲ ನಾಡುವೆ ಸೂತ ಬೆಡಿಗೆಜ್ಜಿ ಬಗ್ಗೆ ಇರ್ದಾದ ಮಲ್ತಾರೆ ಕ್ಯಾನ್ಲು ತೆಕ್ಕದ ಅಡೆಗೆ ಜೊತೆ ಇರೇ ಸಯಂಡ ಐದು ಕ್ಯಾಂಡಿಡೇಟ್ ಸಿಗರೇಟ್ ಬರ್ತದ ಮಂಡ್ಯ போய் ನಿಜ್ಜ ಜನರಲ್ ನಾಲೆಜ್ ಬೋರ್ಡ್ ಇರ್ ಬನಿ ಬೆಟ್ಟಿ ಒನ್ ಪರ್ ಯಾನ್ ವಕೀಲೆ ಜನರಲ್ ನಾಲೆಜ್ ಬೋರ್ಡ್ ಎಂಜ ಜನರಲ್ ನಾಲೆಜ್ ಎಂಜ ಇಂದೆ ನೀರ್ ಹಿಡಿದು ಕರೆಂಟ್ ದಾಯದೆಪ್ಪು ನಮಕ್ ಕರೆಂಟ್ ಬರ್ಚೆ ಬಕ್ಕ ಅಂಚ ಅತ್ತವ್ ಬಕ್ಕ ನೀರ್ ಹಿಡಿದು ಕರೆಂಟ್ ತೆತ್ತಿಜಿದ ಮೀನಾಗ ಶಾಕ್ ಹಾಕು ಒಂದು ಜನರಲ್ ನಾಲೆಜ್ ಅಂದ ಇತ ಗೋಳಿ ಭಜನ್ ಎಣ್ಣೆಡೆ ದಾಯ ಬಿಡ್ತೀನಿ ಅವು ಎಣ್ಣೆಡೆ ಬಿಡೋಡ ನೀರು ಬುಂಡ ಪೂಜ ನೀಡೆ ನನ್ನ ಪಿಂಡ ಬಿಡ್ತೀನಿ ಗೋಳಿ ಭಜನ್ ಎಣ್ಣೆಡೆ ಮುಂಡ ಮಾತ್ರ ಗೋಳಿ ಭಜೆ ಹಾಪಿನಿ ಒಂದು ಜನರ ಫೋನ್ ಬತ್ತಿ ಬೆಟ್ಟಿಗೆ ಫೋನ್ ರಪ್ಪ ತೆರ್ಪುಂದಾಯ ಮಲ್ಲೆ ತೇಗೋ ತಾಯಿ ತೇಗೋ ಫೋನ್ ಆಗುರತಿ ಅಂಚ ರಪ್ಪ ತೆರ್ಪು ಒಂದು ಜನರಲ್ ನಾಲೆಜ್ ಅಂದ ಯಾಕಡೆ ಎಣ್ಣೆಡೆ ಬಿಟ್ಟಿನ ಗೋಳಿ ಭಜನೆ ಅನಿತ ದೆತ್ತೊಂದುಲ್ಲ ದಾಯ ದೆತ್ತೊಂದುಲ್ಲ ಹೌದಾ ಇದೆಪ್ಪು ಈಜ ಗೋಳಿ ಭಜೆ ಕರಂಚುಜ ಈರ್ನ ಗೋಳಿ ಭಜನ್ ದಕ್ಕಲೆ ಯಾನ್ ಏತ್ ಬಂಗೋಡು ಮಿತ್ತು ಬೈದೆ ಗೊತ್ತು ವೈಡ್ ಗುಯಲ್ ಹಿಡ್ದ ಹಿಡ್ದು ಹತ್ತಿ ಬಕ್ಕ ಲೈಫ್ ಬಿಡು ಸಾದಯ ದಾದಂಗಿ ಯಾನ್ ತೀರೋಡ್ ತುಂಬಿ ಎನ್ನ ಅಮ್ಮ ಪುಟ್ಟಿಯೇರು ತತ್ತನ ಯಾನ್ ಪುಟ್ಟೋಡ್ ತುಂಬೆ ಯಾನ್ ತೀರಿಯೇ ಕೂಡ ತತ್ತನ ಅವು ತಿಗಲೆಡ್ ಗಟ್ಟಿ ಆತು ಹೆಂಗ ಕಫಾನ ಸುಕ್ಕೈ ಯಾನ್ ಪುಟ್ಟಿ ಬಕ್ಕ ಎನ್ನ ಅಮ್ಮ ತೀರಿಯರು ಎನ್ನ ಪಪ್ಪ ಏನ ನೇತ್ ಬಂಗೋಡ್ ತಾಂಕೇರು ಗೊತ್ತಿದೆ ಆರ್ನ ವಿಷಯ ಬಂಡೆ ಹಿರೇಗೆ ಬೇಜಾರ ಆರ್ನ ತಿರ್ತ್ ಆಂಧ್ರವಾಯಿ ಆಂಧ್ರವಾಯಿ ಎತ್ತಿ ಆರ್ನ ತಿರ್ತು ಅಣ್ಣ ಆರ್ನ ತಿರ್ತ್ ಸಾಲ ಎತ್ತಿಂದು ಮಾತಾಡ್ರ ಮಿತ್ತು ಸಾಲ ನಿನ್ನ ಪಪ್ಪ ನಿಂಗ ತಿರ್ತು ಸಾಲ ಮೂಜಿ ಗುಯಲ್ಗಾರ್ತೀರಿ ಆಯ್ತ ಸಾಲ ಯಾನೀನಿ ಈ ಸ್ಟೇಜಿಗೆ ಬರೋಣ ಕಾರಣ ಎನ್ನ ಪಪ್ಪ ಅವು ಪಕ್ಕಡೆ ಈ ಸ್ಟೇಜಿಗೆ ಬರೋಣ ಕಾರಣ ಶೀರೂರ್ದ ಸ್ವಾಮಿ ಆರು ಲೆಫ್ಟಿನೈಟ್ ಅತ್ತ ಮಾರ ನಮ್ಮ ಮೂಲಿ ಅವನ್ ಈರೇಂಜ ಕಾಮಿಡಿ ಮಾಡ್ಬರಬೇಕು ಕಾಮಿಡಿ ಮಾಡ್ಬರಬೇಕು ಫೋನ್ ಹೆಂಗ್ ಬಿಡಿದಿ ಒಡ್ಸಿ ಹೆಂಗ್ ಬಿಡುಗಡೆ ಮಲ್ಪ್ಲಿ ರಿಲೀಸ್ ಮಲ್ಪ್ಲಿ ಯಾನೊಂಜಿ ತೀರ್ಮಾನ ದೆತ್ತೊಂಡವ ಅಂತಿಮ ತೀರ್ಮಾನ ದಾದೆ ಇನಿಕ್ ನಿಕುಲು ಬೇತೆ ಬೇತೆ ಆಪಾರು ఒక ಏಪಲ ಒಂಜಿ ಅವರ ಅಪ್ಪುಜಿ ಓಕೆನಾ ನಿಕ್ಲೆಗ್ ಓಕೆ ಎನ್ನ ಡಬ್ಬಲ್ ಹೋಗಿ ಅಂಜಾಂಡ ಕೋರ್ಟ್ ಇತ್ತೆ ಸ್ಟಾರ್ಟ್ ಅಪ್ ಸ್ಟಾರ್ಟ್ ಮಲ್ಪ್ಲಿ ಆರ್ಡರ್ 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 ಹೆಂಗ್ ಕೊಂಚ ಮಸಾಲೆ ಎಲ್ಲ ಸೋಡ ಸರ್ ಹೋಟೆಲ್ ಮಾರಿ ಅದ್ ಹೆಂಗ್ ಬಚ್ಚಿನ ಮುಂದೆ ಕೋರ್ಟ್ ಆತ ಕೋರ್ಟ್ ಅಂತ ವಾದ ವಿವಾದಗಳನ್ನು ಪರಿಶೀಲಿಸಿ ಗಂಡ ಹೆಂಡಿರ ಜಗಳವನ್ನು ವಾಸುನ ಕೋರ್ಟಿನ ಮುಂದಿಡಲಾಗಿದೆ ವಾಸುನ ಕೋರು ಮೋನಿಕಾ ಓ ಕೈಗೋರು ಸತ್ಯವನ್ನೇ ಹೇಳುತ್ತೇನೆ ಸತ್ಯವನ್ನಲ್ಲದೆ ಬೇರೆ ಏನು ಹೇಳುವುದಿಲ್ಲ ಹೌದಾದಿ ಭಗವದ್ಗೀತೆ ಅವನು ಭಗವದ್ಗೀತೆ ಉಂಡ ಯಾಕಡೆ ನಿನ್ನ ಬೊಳ್ಳುಳಿದ ಕಲ್ಲಿತ್ತನ ಎನ್ನಲ್ಲ ಮೋನಿಕಾ ಈ ನಿನ್ನ ಕಣ್ಣನ ಬಗ್ಗೆ ರಡ್ಡು ಪಾತೆರ ಮಾಡೋದು ವಕೀಲರೇ ನಮ್ಮ ದೇಶಡು ಹಿಂದೂ ಸಮಾಜಡು ಕಣ್ಣನಿಗೂ ಎಡ್ಡಿ ಸ್ಥಾನಮಾನ ಕೊಡ್ತೇನೆ ಆಯ ಕಲ್ವಿನಿ ಆವಡು ತಕ್ಕೈತನಿ ಆವಡು
అత్త ఉంది బుడిదిగా ఆకునేనే ఆవుడు చేతు పండల కಣ್ಣని ఎత్తి వకిలేరు తాళి కట్టిన కಣ್ಣని ఏపల దేవిరికి సమాన ఆరే దేవిరి ఆరే సర్వస్వ సూపర్ సూపర్ దాల్న డైలాగ్ ఆయన మ్యూజిక్ ಎಂಚಿನ ಬುಡೇದಿ ಬಂಡ ಇಂಚ ತುಳುನಾಡದ ಬುಡೇದಿ ಬಂಡ ಇಂಚೆನೆ ಏತು ಬಂಗಾಡು ಕಂಡನೆ ಹಾಕಾಡು ಕಂಡನೆ ನೋಪಾಡು ಕಂಡನೆಗೆ ಸಪಾಡು ಮಲ್ಪಲು ಒಂದು ತುಳುನಾಡದ ಬುಡೇದಿ ಹಾಲು ಎಂಚಿನ ಮಂಡಲು ತಾಳಿ ಕಟ್ಟಿದ ಗಂಡ ಈ ತಾಳಿ ಕಟ್ಟುವ ಗಂಡ ಹತ್ತುಂಬೆ ಈ ಕೋರ್ದಾಟ ಕೋಳಿ ಕಟ್ಟುವ ಗಂಡ ಆಯ್ತು ಒತ್ತೆ ಮಾರ್ಲು ಕಟ್ಟೊಂದು ಆನತ್ತ ಇತ್ತನಿಕ್ ಕಂಡನೆ ಬೋಡ ಬರ್ಚ ಎಂಕ ಕಣ್ಣನಿ ಬೋಡಿ ಅಂಚಾಪುಜಿ ಒಂದು ಕೋಟು ಡೇಪಲ ಮೂಜಿ ಸಾಲಪ ನೋಡು ಎಂಕ ಕಣ್ಣನೆ ಬೋಡು ಯಾನಿ ನಡಕೇನ್ವೆ ನಿಕ್ ಕಣ್ಣನೆ ಬೋಡ ಬೊರ್ಚ ವಕೀಲರೇ ಎಂಕ ಕಣ್ಣನಿ ಬೋಡು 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 ಆಣಾತ ಅಂಚಾಣ ಹನಿಮೂನ್ ಪೋಯಿ ಯಾಂಬರ್ ಪೂಜಿ ಅಂಚಾಣ ನಮ್ಮ ಪೋಯಿ ಒಡೆ ರಮ್ಮಡೆ ಈ ರಮ್ಮಡೆ ಒಬ್ಬ ಅದಿರ ಸಾವದ ತೀರ್ಮಾನ ಕರ್ಮದ ತೀರ್ಮಾನ ನೇ ಆಲೆಡ ಕೇಂಡರ್ ನಿಕ್ ಕಣ್ಣನೆ ಬೋಡ ಬೊರ್ಚ ಅಂತ ಮೂಲರಿ ಆಲ್ನ ಗಂಡೆಯಲ್ಲಿ ಗಂಡಡ ಕೇಂಡರ್ ಈ ಗಂಡೆ ಹತ್ತುಂಬೆ ಈ ನಮ್ಮನಿ ಭಾರತ ಬುಡೇದಿಗ ಹಾಕುವತ್ತ ಈ ದಂಡ ಪಿಂಡೆ ಮಾರಿ ಎಂಚಬೆ ಒಟಾರಂದು ಆಂಡಲ ಕಾನೂನು ಉಂಟು ಕಾನೂನು ಏಪಲ ದಂಕುಜಿ ನಿಜವಾದಂತೆ ವಾದ ವಿವಾದಗಳನ್ನು ಪರಿಶೀಲಿಸಿ ಕೋರ್ಟ್ ಅನ್ನು ರಾಮಾಚಾರ್ಯ ಕಡೆ ತಿರುಗಿಸಲಾಗಿದೆ ಯಾನಿ ನಡಕೆ ಅನ್ನೊಂದಲ್ಲ ನಿಕ್ಕು ಬುಡೇದಿ ಬೋಡ ಬೊರ್ಚ ಎಂಕ್ ಬುಡೇದಿ ಬೊರ್ಚಿ ಆಪುಜಿ ರಾಮಾಚಾರಿ ಒಂದು ಕೋರ್ಟು ಡೇ ಸಲ ಏಪಲ ಮೂಜಿ ಸಲ ಮಾಡು ಯಾನಿತ ನಡಕೇನ್ವೆ ನಿಕ್ಕು ಬುಡೇದಿ ಬೋಡ ಬೊರ್ಚ ಎಂಕ್ ಬುಡೇದಿ ಬೊರ್ಚಿ ದೇವರಾಜ అంటే కైగిలా ఇరే అంటే ಯಾನಿ ನಡತೆ ಕೇನ್ಯ ಏನ ಮೂಸಾರ್ತಿ ಕೇನ ಕಡೆ ಕಾದು ನಿಕ್ಕು ಬುಡೇದಿ ಬೋಡ ಬೊರ್ಚ ಎಂಕ್ ಬುಡೇದಿ ಬೊರ್ಚಿ ನಿಕ್ಕು ಬುಡೇದಿ ಬೊರ್ಚಾತ ಎಂಕ್ ಬುಡೇದಿ ಬೊರ್ಚಿ ಆ ಜಡ ನಿಕ್ಕು ಬುಡೇದಿ ಬೊರ್ಚಾತ ಬೊರ್ಚಿ ಎಂಕಿಪ್ಪಾರೆ ಒಂದಿನ ವಿಜಯ್ ಕುಮಾರ್ ಕೊಡಿಯಲ್ವೇರ್ ನಮ್ಮ ಆಫೀಸ್ ಬೈತಾರೆ ಆರಾಪಕ ಪಂಡಿರು ಸುನೀಲ್ನ ಆ್ಯಕ್ಟಿಂಗ್ ಮೂಲ ಇಡೀ ದಕ್ಷಿಣ ಕನ್ನಡ ನಂಬರ್ 1 ಅಂತ ಬಂದಿರ್ತಾರೆ ಎಂಕ್ಲ ಅಪ್ಪ ಶಿವನೆಲ್ಲ ಕುಲ್ದಿರ್ತಾರೆ ಇದು ಮದ್ನೆ ಪಿಕ್ಚರ್ ಮನ್ಪನಾಗ ಅವು ಎಂಕ್ ಮೂಲ ತೋಜನ್ ಎಂಕ್ ಈರ ಭಾರಿ ಪೊರ್ಲು ಬಂತಾರೆ ತೆಲಿಕೆದ ತೆನೋಲಿ ಸುನೀಲ್ ಕಾರ್ಕಳ ಮೇರ್ನ ಕೊಟ್ಟದಕಲ್ಲ ಕುಸಲ್ ಎಂಚಾಂಡ್ ಬಂದು ಪನೊಂಡಿಕಲು ಸುರುಕಾದು ಸೊಲ್ಮೆಲು ಈ ಕೂಟ ನುಡ್ಡು ಮಲ್ಪರೆ ಮಮಲ್ಲ ಒಂಜಿ ಕಾರಣದ ಬಣ್ಣ ನಿಕಲೆ ಮಾತೆರೆಗಳು ಗೊತ್ತಿತ್ತಿಲಕ್ಕೆ ಪರಮ ಪೂಜ್ಯ ಶಿರೂರು ಸ್ವಾಮಿಲ್ನ ಜನ್ಮ ನಕ್ಷತ್ರದ ಆ ಐಸರನ್ನು ಪಟ್ಟು ಹಂಚಿತನ ಲೇಸೆ ಪರಮ ಪೂಜ್ಯ ಶಿರೂರು ಸ್ವಾಮಿಲಿತ್ತ ಅನುಗ್ರಹದ ನುಡಿಕೊರ್ರೆ ಬೈಕೊಂದಲೇರಿ ಅವನು ಕೇಂದ್ರೆ ನಮ್ಮ ಕೆಬಿ ಕೊಂಡೆ ಮಲ್ತದ ಪರಮ ಪೂಜ್ಯ ಶಿರೂರು ಸ್ವಾಮಿ ಸುನೀಲ್ ಲೈಕ್ ಆತಂಡು ಖುಷಿ ಆತಂಡು ರಮಾನಂದ್ ಲೈಕ್ ಆತಂಡು ಚೂರು ಪಂಚಸೀತುಂಡು ಮೋನಿಕನ ಆ್ಯಕ್ಟಿಂಗ್ಲ ಲೈಕ್ ಆತಂಡು ಏನು ಮುರಾಣ್ಲ ತುತ್ತ ಮುರಾಣದ ಕಾರ್ಯಕ್ರಮ 2 ದಿನದ ಕಾರ್ಯಕ್ರಮ ಬತ್ತಿದ್ದಾರೆ ಎಡ್ಡೆ ಪಡ್ನಿಗಳಿಗೆ ದೇವರು ಖುಷಿ ಆತಂಡು ಎಡ್ಡೆ ಜನಕ್ಲೆಗ್ಲ ಮತ್ತು ಖುಷಿ ಪೂಜ್ಯ ಶಿರೂರು ಸ್ವಾಮಿಲ್ನ ಅನುಗ್ರಹದ ಕೆಳಗಡೆ ಪರ್ಯಾಯ ಸ್ವಾಮಿಲ್ನ ಅನುಗ್ರಹದ ನುಡಿಕೆ ನಂಚಿತನ ಪಡ್ತು ಶಿರೂರು ಸ್ವಾಮಿಲು ಪಂಡಿನಕನೆ ಇದು 3 ಜನಲ ಎಡ್ಡೆ ಮಲ್ತಿದ್ದಾರೆ ಲೈಕ್ ಜನಗಳೇನು ತಲಿಪೋತಾರೆ ದೇವರಿಗೆ ಎಡ್ಡೆ ಮಲ್ ಪಡಬಂತೇನ ಕೇನಂತಿಲ್ಲ 2 ಜನ ಸ್ವಾಮೀಜಿನ ಕಲಕಾರ ಮೊದಲಿಗೆ ಸಾಷ್ಟಾಂಗ ವಂದನೆಯನ್ನು ಮಲ್ತೊಂದಲ್ಲ ಖಂಡಿತವಾದ ಒಂದು ಮಲ್ಲ ಒಂಜಿ ಆಶೀರ್ವಾದ ಅಂದು ನಿಕಲು ಎನ್ನೊಲಿ ಎತ್ತೆ ತೀರ್ಪುಗಾರರನ್ನ ಪೀಠ ಮುಂಚಿತನ ವಿಜಯಣ್ಣೆ ತೀರ್ಪುಗಾರರನ್ನ ನೋಡಿ ನಮಸ್ಕಾರ ಎಂಚಾತ ಎಂಕ್ ಮಸ್ತ್ ಖುಷಿ ಅಂಡ್ ಎನ್ನ ಲೆಕ್ಕೊಂಡು ಇಡೀ ಸ್ಕ್ರಿಪ್ಟ್ ಭಾರಿ ಶೋಕ್ ಇತ್ತು ಬೊಕ್ಕ ಪಂಚಸ್ ಒಂಚೂರು ಸ್ಟ್ರಾಂಗ್ ಪಂಚದಿತ್ತು ಮತ್ತು ಕಂಟಿನ್ಯೂಸ್ ಲೈಟ್ ಪಂಚಸ್ ಪೋಂದಿತ್ತು ನಾವು ಒಂದು ಮುಖ್ಯ ಕಂಟಿನ್ಯೂಸ್ ಪಂಚಸ್ ಇತ್ತು ಎನ್ನ ಮೋನೆಂಡ ಕಂಟಿನ್ಯೂಸ್ ಅಂತ ತೆಲ್ಕೊಂಡಿತ್ತು ಗಡಿ ಅಡೆಗೆ ಒಂಚೂರು ದೇವ್ರು ತೆಲ್ಕೊ ಬರ್ತದೆ ನಾವು ಭಾರಿ ಮುಖ್ಯ ಒಂಜಿ ಸ್ಕ್ರಿಪ್ಟ್ ಇತ್ತು ಒಂಚೂರು ನಡುಟು ಒಂಚೂರು ಗ್ಯಾಪ್ ಪಂಚಸ್ ಕಮ್ಮಿ ಆದ ಗ್ಯಾಪ್ ಬರಬಲ್ಲಿ ನಿಕ್ಲೇಟ್ ಕಂಟಿನ್ಯೂಸ್ ಇತ್ತು ಇರ್ನ ಕ್ಲಾಸ್ ಬಲೆ ತೆಲ್ಪ ಕ್ಲಾಸ್ ಇರ್ ಮುಲ್ ಚೊದಪಾರು 3 ಜನಲ ಈಕ್ವಲ್ ರೋಲ್ ಆದ ಡೈಲಾಗ್ ರೇಟ್ ಭಾರಿ ಶೋಕ್ ಅದನ್ನು ಸುನೀಲ ಒಂದಿನ ವಿಜಯ್ ಕುಮಾರ್ ಕೊಡಿಯಲ್ವೇರ್ ನಮ್ಮ ಆಫೀಸ್ ಬೈತಾರೆ ಆರಾಪಕ ಪಂಡಿರು ಸುನೀಲ್ನ ಆ್ಯಕ್ಟಿಂಗ್ ಮೂಲ ಇಡೀ ದಕ್ಷಿಣ ಕನ್ನಡ ನಂಬರ್ 1 ಅಂತ ಬಂದಿರ್ತಾರೆ ಎಂಕ್ಲ ಅಪ್ಪ ಶಿವನೆಲ್ಲ ಕುಲ್ದಿರ್ತಾರೆ ಇದು ಮದ್ನೆ ಪಿಕ್ಚರ್ ಮನ್ಪನಾಗ ಅವು ಎಂಕ್ ಮೂಲ ತೋಜನ್ ಎಂಕ್ ಈರ ಭಾರಿ ಪೊರ್ಲು ಬಂತಾರೆ ಆ್ಯಂಡ್ ಎನ್ನ ಲೆಕ್ಕ ಜನಕ್ಲೆಗ್ಲ ಮಸ್ತ್ ಖುಷಿ ಅಂಡ್ ಎಂಕ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋಲ್ಮಲ್ ವಿಜಯಣ್ಣ ಎತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ
ಜನಕುಲು ಏತ್ ಎಕ್ಸ್ಪೆಕ್ಟ್ ಮಂತೀರ ಆತ ಕೊರಿಯರ್ ಸುನಿಲ್ ಥ್ಯಾಂಕ್ ಯು ಸರ್. ಜನಕ್ಲೆಗೆ ಅವು ತೆಲಿಕೆ ಬೋಡಿದ್ರೆ ಅವು ತೆಲಿಕೆ ಕೊರಿಯರ್. ರಾಮಾನಂದ್, ಸುನಿಲ್, ಬೋನಿಕಾ, ಆಲ್ ದ 3 ಆಫ್ ಯು. ಮಾತ್ರ ಅವು ಅಜ್ಜಿ ಖುಷಿ ಆದಿತ್ತು ನಾವು ದಾಯಿಗೆ ಅರ್ಧ ಎತ್ತಾರೆ ಗೊತ್ತಜ್ಜಿ. ಅವು ಹೊಲ್ತರದ್ದು ಕಾಸ್ಟ್ಯೂಮ್ ಪತ್ತಂದು ಬೈದಾರಿ ಅವು ಶರ್ಟ್ ಪ್ಯಾಂಟ್ ರಮಾನಂದನ ಕೆಂಪು ಮಂಜಲ್ ಕಲರ್ದ ಬಾರಿ ಓಜಿ ಉಲೈ ಬನ್ನಗನೆ ಆ ಡ್ರೆಸ್ ದೇ ವಾಸ್ ಕಾಮಿಡಿ ಇನ್ ಇಟ್. ಹಂಗನೆ ಮಂಗನೆದ ಒಂದು ದಿವಸ ಕಿಟ್ಟು ರಮಾನಂದ್ ಯಾನ್ ಜಡ್ಜ್ ಒಂದು ಸಾರಿ ಲಾಯರ್ ಮಂತಿನೆಲ್ಲ ತೂದಿತ್ತೆ. ಇವನ್ ದ್ಯಾಟ್ ವಾಸ್ ಗುಡ್. ಇನ್ನಿತೆಲ್ಲ ಭಾರಿ ಶೋಕ್ ಆತನ, ಸುನಿಲ್ನೆಲ್ಲ ಭಾರಿ ಶೋಕ್ ಆತನ, ರಮಾನಂದ್ನೆಲ್ಲ ಭಾರಿ ಶೋಕ್ ಆತ. ಆಲ್ ದಿ ಬೆಸ್ಟ್, ಕೀಪ್ ಇಟ್ ಅಪ್. ಸೊಲ್ಮೆಲು ಬಂದಲೆ ಒಂದು ಬಲೆ ತೆಲಿಪಾಲೆ ಎಸಲ್ ರಡ್ಡೆನೆ ನಮ್ಗೆ ಎಂದು ದಿನ ಕೂಟದ ಕಲ್ನ ಚಾತುರ್ಪು ನನ್ನ ದುಂಬುದ ಸಂಚಿಡು ಬಲೆ ತೆಲಿಪಾಲೆ ಎಸಲ್ ಒಂಜೆಟ್ಟು ರಡ್ಡನೆ ನಮ್ಗೆ ಎಂದು ದಿನ ಕೂಟದ ಕುಲ್ ಬರ್ರಲೇರು ಕಾತೊಂದು ಪುಕ ಐದು ದುಂಬು ಮುಗಿಪು ನಡು ದುಂಬು ಪರಮ ಪೂಜ್ಯ ಶಿರೂರು ಸ್ವಾಮಿಲೆಗೆ ಅಂಚನೆ ಪರ್ಯಾಯ ಕಾಣಿಯೂರು ಮಠಾಧೀಶರಿಗೆ ಅಕಲ ಕಾರ ಮುದಲಿಗೆ ಸಾರ ಸಾರ ಸೊಲ್ಮೆಲೆನ ಅರ್ಪಣೆ ಮಲ್ತೊಂದು ತೀರ್ಪುಗಾರನ ಪೇಟೂರು ಕುಲ್ದಿನ ವಿಜಯಣ್ಣಗೆ ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರಿಗೆ ಸೊಲ್ಮೆನ್ ಸಂದ ಒಂದು ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ವಂದನೆ ಮಲ್ತೊಂದು ಈ ಒಂಜಿ ಲೇಸು ಮೂರ್ದು ಬರೋಡು ನನ್ನ ಪಿರೋಡು ಸಹಕಾರ ಕೊಡ್ತಿನ ಮಾತಿರಗಳು ಸೊಲ್ಮೆನ್ ಸಂದದ್ದು ಇನಿತೆಯ ಗೆಡ್ದಾಕ ತಂದಲ್ಲ ಸೊಲ್ಮೆನ್.